Hi friends, welcome back to my channel. ಉಂದು ದಾದೆ ಕಜಿಪುದ ಮಸಾಲದೊಟ್ಟಿಗೆ ವ್ಲಾಗ್ ಶುರು ಮಂತದೆ ಅಂದ್ ನಿಕುಲ್ ಎನ್ನಾರ್ ಎನ್ನ ಕಾಂಡೆಡ್ ದಿಂಚ ಮಂತದಿನ ಕ್ಲಿಪ್ಪಿಂಗ್ ಪೂರ ಡಿಲೀಟ್ ಆತುಂಡು. ಮಸ್ತ್ ಬೇಜಾರಾಂಡ್ ಎಂಕ್ ತೂನ ದಾದಾಂಡ್ ದಾದಂದೆ ಗೊತ್ತಿಜ್ಜಿ ಏಪ ಡಿಲೀಟ್ ಕೊರ್ತೆ ಅಂದ್ಲ ಎಂಕ್ ಗೊತ್ತಾವೊಂದಿಜ್ಜಿ. ಕ್ಲಿಪ್ಪಿಂಗ್ಸ್ ಇಜ್ಜಿ ಇಡೆ ಮುಟ್ಟದ ಕಾಂಡ ಸ್ಟಾರ್ಟ್ ಮಂತುದಿನಂಚಿನ ಕ್ಲಿಪ್ಪಿಂಗ್ಸ್ ಇಜ್ಜಿ. ಉಂದು ಯಾನ್ ಮಟನ್ ದ ಕಜಿಪುಗು ಮಸಾಲ ಮಂತುದಿತ್ತಿನಿ. ಉಂದು ಮಟನ್ ಇತ್ತನ ಒಗ್ಗರಣೆಡ್ ಬೇಯರೆ ದೀತೆ. ಮಟನ್ ಕ್ಲೀನ್ ಮಂತುದಿನ ಮಟನ್ ಪತ್ತೊಂಬೈದಿನ ಪೂರ ಮಸ್ತ್ ಕ್ಲಿಪ್ಪಿಂಗ್ಸ್ ಇತ್ತಿನ ಒಂಜಿಲ ಇಜ್ಜಿ ಪೂರ ಡಿಲೀಟ್ ಆತುಂಡು. ಉಂದು ಮಟನ್ ಪಂಡ ಮಟನ್ ದ ತರೆ ಮಾಸ ಉಂದೆನ್ ಲಾಯ್ಕಡ್ ಕ್ಲೀನ್ ಮಂತುದು ಇತ್ತೆ ನೀರುಳ್ಳಿಡ್ ನೀರುಳ್ಳಿಡ್ ಎಣ್ಣೆಲ ತುಪ್ಪಲ ಚೂರು ಪಾಡ್ದೆ ಫ್ರೈ ಮಂತುದು ಅಡೆಗೆ ಬೇಯರೆ ದೀತೆ. ಚಿಕನ್ ನಮ ಬೇಯರೆ ದೀಪತೆ ಅಂಚನೆ ತರೆ ಮಾಸ ಬೇಗನೆ ಬೇಯ್ಪುಂಡು ಕುಕ್ಕರ್ಡ್ ದೀವೊಡುಂದಿಜ್ಜಿ ಟೇಸ್ಟ್ ಚೇಂಜ್ ಆಪುಂಡು. ಬೇತಿ ಬೊಕ್ಕ ನಮ್ಮ ಉಪ್ಪು ಮಾತ ಸರಿ ಉಂಡತುದು ಕಡೆತಿನಂಚಿನ ಮಸಾಲ ನೆಕ್ಕ್ ಮಸಾಲಗ್ ಯಾನ್ ನೀರುಳ್ಳಿ ಬೆಳ್ಳುಳ್ಳಿ ಬೇವುರೆ ಫ್ರೈ ಮಂತುದೆ ಅಂಚನೆ ಗರಂ ಮಸಾಲ ಚಕ್ಕೆ ಲವಂಗ ಏಲಕ್ಕಿ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಫ್ರೈ ಮಂತುದು ಮಸಾಲ ಕಡೆತಿಂತ ಅರ್ಧ ಕಡೆ ತಾರಾಯಿ ಪಾಡ್ದು ಅಂಚನೆ ಎನ್ನ ಜೋಕುಲು ತಿನ್ಪುಜೆರ್ ಮಟನ್ ಕಜಿಪು ಅಂಚ ದಕ್ಲೆಗ್ ಎಗ್ ಮಂತುದೆ ಎಗ್ ಮಸಾಲ ಎಗ್ ಮಸಾಲ ಮನ್ಪುನಗಲ ಕೆಲವು ಕ್ಲಿಪ್ಪಿಂಗ್ಸ್ ಮಂತುದಿತ್ತೆ ಅವ್ಲ ವೀಡಿಯೋ ಇಜ್ಜಿ. ಇನಿ ಸ್ಯಾಟರ್ಡೆ ವರ್ಷ ಮಧ್ಯಾಹ್ನ ಸ್ಕೂಲ್ ಡ್ದು ಬತ್ತೆ ಮಟನ್ ದ ಟೇಸ್ಟ್ ತೂಪೆ ಪಂಡೆ ಅಂಚ ಆಯಕ್ಲ ಚೂರು ಮಟನ್ ದ ಕಜಿಪು ಪಾಡ್ದು ಕೊರ್ದು ಯಾನ್ಲ ವನಸ್ ಮಂತೊಂದುಲ್ಲೆ ಮಧ್ಯಾಹ್ನದ. Good morning friends, ಉಂದು next Sunday. Saturday ನ ಮೂಡ್ ಆಫ್ ಆಂಡ್ ವೀಡಿಯೋ ಮಂತ ಡಿಲೀಟ್ ಆತಿನ ತೂದು ಬೊಕ ಮೂಡೆ ಇಜ್ಜಂಡ ಎಂಕ್ ವೀಡಿಯೋ ಮನ್ಪರೆ. ಉಂದು ನೆಕ್ಸ್ಟ್ ಸಂಡೇ. ಕಾಂಡೆನೆ ಬಶು ಲಕ್ಕುದು ದೈಕ್ ಮಾತ ನೀರು ಪತ್ತೊಂದಿತ್ತೆ ಅಂಚ ವೀಡಿಯೋ ಮನ್ಪುಗ ಪಂದ್ ವೀಡಿಯೋ ಮಂತೊಂದುಲ್ಲೆ. ಮುಲ್ಪ ಪೂರ ದೈಕ್ಲೆ ನೀರು ಪತ್ತಿ ಜಾಲೆಲ್ಲ ಅರ್ಧ ಚಂಡಿ ಮಂತೆ ಐಕ್ ಬಾರಿ ಖುಷಿ ನೀರು ಪತ್ತುಂಡು ಪಂಡ ದಾಯೆ ಪಂಡ ನೀರುಡು ಗೊಬ್ಬರ ತಿಕ್ಕೊಂಡು ನೆಟ್ಟೆಲ್ಲ ಪೂರ ಪತ್ತು ಪಂಡೆ ಶೋಕ್ ಶೋಕ್ದ ದೈ ಪೂರ ಇತ್ತುಂಡು ಪೂರ ಸೈತುಂಡು ನೆಲ ಗುಲಾಬಿದ ಏತ್ ಕಲರ್ದ ಇತ್ತುಂಡು ಒಂಜಿ ಲೆಜ್ಜಿ ಇತ್ತೆ ನೆಟ್ಟ ಫುಲ್ ಆ ತರೆ ಮುಟ್ಟ ದೈ ಇತ್ತುಂಡು ಒರ ಅಲಿಂಡ ಪೂರ ಅಲಿ ಉಂಡು. ರಾಜ ವೈಟಲ್ಲಿ ರಾಣಿ ತೋಜೊಂದಿಜ್ಜಾಲ್ ರಾಣಿ ತಿರ್ಗರೆ ಪೋತಲ್ ಮೇಗ ಟೆನ್ಷನ್. ನಮ್ಮ ಈ ಪಕ್ಕಿ ಗೂಡುಡು ಪಕ್ಕಿಲುಲ್ಲ ಕೋಡೆಲೆ ಅನ್ನೆಡೆ ಕತ್ತಲೆ ಒಂಜಿ 7 ಗಂಟೆ ಮೊಬೈಲ್ ತೊಗೊಂಡಿತ್ತೆ ಕಾಲ್ ಬತ್ತಿತ್ತು ಕಾಲ್ಡ್ ಪಾತೆರೊಂದಿತ್ತೆ ರಡ್ಡ್ ಮೂಜಿ ಪಕ್ಕಿಲು ರಾದ್ ಪೋಯ ರಾತ್ರಿ ರಾದ್ ಪೋಪ ದೂರ ಪೋಪಂದ್ ಗೊತ್ತುಜಿ ಒಂತೆ ಪೊರ್ತನ ಬೈದ ತೂನಗ ಅವು ಹಾಳಾತು ನಿಂಚೆ ಪಿದಯ್ಡ್ದು ತೂನಗ ಐತ ಉಲಾಯಿ ಲಾಯ್ಕ್ಡ್ ಕುಡೊಂಜಿ ಗೂಡು ಕಟ್ಟುದನ್ ಅಂಚ ನಂಗೆ ಪಿದಯ್ಡ್ ತೂನಗ ಪಕ್ಕಿ ಇಪ್ಪಂದಂದು ಆಪುಂಡು ಆಂಡ ಉಲಾಯಿಡ್ದು ಶೋಕುಡು ಗೂಡು ಕಟ್ಟುದನ್. ವರ್ಷ ದೇವಸ್ಥಾನಗ್ ಪಿದಡ್ನಿ ತಿರ್ತ್ ಪೂರ ಪೋವೊಂದುಲ್ಲೆರ್ ರಾಶಕ್ಕನಕುಲು ಮೋಕ್ಷನಕುಲು ಪೂರೆಲ ದೇವಸ್ಥಾನ ಪೋದು ಪೋಪಿನ ಅಂಚ ಅಕ್ಲ್ನೊಟ್ಟಿಗೆ ಮೆಲ್ಲ ಪೋವೊಂದುಲ್ಲೆ. ಪಿದಾಡ್ನಿ ಲಿಚಿಕೆಲ್ಲ ಪಿದಾಡ್ನಿ ಬಂಗಾರು ತಾತ ಬಂಗಾರು ಬಾಯ್ ಬಾಯ್ ಆಗಲ್ ಪೂರ ಗೆದ್ದಿಲ್ಗ್ ಗೆದ್ದಲ್ ದಕ್ಲೆಗ್ ಬಾಯ್ ಮುಡಿಪು ದಕ್ಲೆಗ್ಲ ಬಾಯ್ ನನ್ನ ಜಾತ್ರೆಗ ಬಾಯ್ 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 ಲಿಚು ಕೆದ್ದಲ್ಗ ಲಿಚು ಕೆದ್ದಲ್ಗ ಬಿನ್ನೆರ್ ಮಾತ ಪೋಯೆರ್ ಅಕ್ಲೆ ಬಾಯಿ ಮಂತುದು ಬತ್ತೆ ಅಂದು ಎನ್ನ ಪೊಸತ್ ರಡ್ಡ್ ದಾಸವಾಳ ಆತುಂಡು ಉಂದು ದ್ರಾಕ್ಷಕ್ಕ ಕೊರ್ತಿನನೆ ದೈ ರಡ್ಡ್ ವರ್ಷ ಆಂಡ್ ಏಪಲೋರ ಏಪಲೋರ ಒಂಜೊಂಜಿ ಪೂ ಆಪುಂಡು. ದ ರಡ್ಡ್ ಪೆರಂಕಾಯಿ ಉಂಡು ಮೂಲು. ಅವು ಆಪುಜಿ ನಿಕ್ಕ್ ಐಟ್ ರಡ್ಡ್ ಉಂಡು ಬುಡು ಯಾನ್ ದೆಪ್ಪ ಬುಡು. ಫೈನಲಿ ಒಂಜಿ ಬೂರುಂಡು ಉಂದೆ ಒಂಜಿ ಓ ಉಂದೆ ಮೂಲು ಕುಡೊಂಜಿ ರಡ್ಡ್ ಉಂದ್ಲ ಕಣಪೆ ಗೊತ್ತಾಂಡ ಒಲ್ಪ ಬೂರುಂಡು ಓಲ್ ಬೂರುಂಡು ಗೊತ್ತಾಂಡ ಒಲ್ಪ ಬೂರುದು that sound ಆಂಡತ ಗೊತ್ತಾವಂದ್ಯ ಬಲ್ಲೆ ನೆಟ ಇಪ್ಪಡ್ ಬುಡು ಬುಡು ಇಪ್ಪಾಡ ಅವು ಗೊತ್ತಾವಂದೆಡೆ ಬೆಜಕ್ರದ ರಾಶಿ ಉಂಡು ಒಲ್ತು ಚೆರಿ ಶೇ ಒಂಜಿ ಮಲ್ಲ ಪೆರಂಕಾಯಿ ಪೋಂಡು ಬಲ್ಲೆಗ್ ಬೊರ್ಚಿ ಅವು ಎಂಜನ ದನ್ನ ದಕ್ಕಿ ಬಲ. ಪರ್ನ ದೆಪ್ಪರೆ ಪೋದು ರಡ್ಡ್ ಕಾಯಿಲ ಬೂರ್ನು ವರ್ಷಗ ಫುಲ್ ಪರ್ನ ತಿಕ್ಕುದನತ ಸ್ವೀಟ್ ಉನ್ನದ. ರಾಕಿಗೆ ಹುಷಾರಿಜ್ಜಿ. ರಾಕಿನ ಬಂಜಿದ ಅಡಿಟ್ ಫುಲ್ ಕೆಂಪು ಕೆಂಪು ಗಜ್ಜಿ ಬೂರ್ದುಂಡು, ಮಸ್ತ್ ಗಜ್ಜಿ ಬೂರ್ದುಂಡು. ರಡ್ಡ್ ಮೂಜಿ ದಿನ ಆಂಡ್. ಇತ್ತೆ ಮೇರ್ ಒಂಜಿ ಪೆಟ್ಟ್ ಡಾಕ್ಟರ್ಡ ಕೇಂದ್ ಕಾಲ್ ಮಂತ್ ಕೇಂದ್ ಒಂಜಿ ಲೋಷನ್ ಬೊಕ ಒಂಜಿ ಮಾತ್ರೆ ಕಂದೆರ್. ಮಾತ್ರೆನ್ ನುಪ್ಪು ಪಾಡ್ದ್ ಕೊರ್ತ. ಲೋಷನ್ ರಡ್ಡ್ ದಿನಟ್ ಮುಟ್ಟಾವೊಂದುಲ್ಲ. ಇತ್ತೆ ಕರ್ಂಚಿದುಂಡು ಮೋನೆ ಕೆಂಪು ಕೆಂಪು ಇತ್ತುಂಡು, ಬುಲಿತೊಂದಿತ್ತೆ. ಅಂಚ ಇತ್ತೆ ಮೂಜಿನೆ ದಿನ ಇನಿ ಕರ್ಂಚಿದುಂಡು, ಲಾಯ್ಕಡ್ ಕರ್ಂಚಿದುಂಡು. ಇನಿ ಕಾಂಡೆ ಡೆಟಾಲ್ ಪೂರ ಶೋಕ್ ಮಂತ್ ಮೀಪಾಯೆರ್ ಮೇರ್. ಇತ್ತೆ ಮೇಯ್ ನುಂಗಿ ಬೊಕ್ಕ ಲೋಷನ್ ಮುಟ್ಟಾವೊಂದುಲ್ಲೆರ್. ಕೈಕ್ ಗ್ಲೌಸ್ ಪಾಡ್ದ್, ಗ್ಲೌಸ್ ತಿಕ್ಕೊಂದಿಜ್ಜಿ ಕೋಡೆ ಪಾಡ್ದ್ ದೆಕ್ಕ್ ದೀತಿನ. ಅಂಚ ಇನಿ ಕೈಕ್ ತೊಟ್ಟೆನೆ ಪಾಡೊಂದುಲ್ಲೆರ್. ಇನಿ ಕರ್ಂಚಿದಂದೆ ತೂಲೆಗ್ ಇನಿ ಕರ್ಂಚಿದುಂಡು, ಕಪ್ಪು ಕಪ್ಪು ತೋಜುನತೆ ಅವು ಪೂರ ಕರ್ಂಚಿದಿನಿ. ಮೋನೆ ಪೂರ ಕೆಂಪು ಕೆಂಪು ಇತ್ತುಂಡು ಫುಲ್ ಅಲ್ಲಿ ಅವು ಪೂರ ಕಪ್ಪು ಕಪ್ಪು ಕಲೆ ಕರ್ಂಚಿದಿನ. ಆಯಿತ್ ಉಲಾಯಿ ಕಟ್ಟರ್ಲ ಕೇಂಜಿ ಅಲ್ಪ ಆಯಗ್ ಮೆಂಚ ಮಣ್ಣುಡೆ ಪೊರಲಾರ ಇಷ್ಟ ಆಪುಂಡು. ಅವು ಕಿರ್ಮುನ ಗೆಡ್ಡೆ ಆಪುಂಡು ತೋಜುಂಡು. ಅಂಚ ನೆಟೇನೆ ಕಟ್ಟರಂದ್ ಮನ್ಪೆ. ಅಂಚ ಉಲಾಯಿ ಕಟ್ಟಂಡ ಇಡೀ ರಾತ್ರೆ ಬುಲಿಪುವೆ. ಇತ್ತೆ ರಾತ್ರೆಲ ಅಂಚ ಉಲಾಯಿ ಕಟ್ಟಿಜೆ ರಡ್ಡ್ ದಿನಟ್ ಪಿದಯೆ ಕಟ್ಟೊಂದುಲ್ಲ. ಐಕ್ ಅವು ಕಿರ್ಮುನ ದಾಲ ಮನ್ಪರೆ ಉಂದು ಆಪುಜಿ ತೋಜುಂಡು. ಐಕ್ ಮಣ್ಣುಡಾಂಡ ಉರ್ದೊನೊಲೆತ ಅಂಚ ಆಂಡ ಇತ್ತೆ ಕಮ್ಮಿ ಉಂಡು ಮುರಣಿ. ರಾತ್ರೆ ಇಡೀ ಇಜ್ಜಿ ನರಳೊಂದಿತ್ತೆ ಬೇನೆಡ್. ಇತ್ತೆ ಕಮ್ಮಿ ಉಂಡು, ಲೋಷನ್ ಪೂರ ಮುಟ್ಟಾದ್ ಲಾಯ್ಕ್ ಕಮ್ಮಿ ಆತುಂಡು. ಅವು ದೊಂಡೆ ತಿಕ್ಕೊಂದು ಪೆರಂಕಾಯಿ ದಾದ ಮನ್ಪುನು ಮೂಲು? ಹೊರತ ಮುಟ್ಟಾಲೆ ಅವು ಒಂತೆಪ್ಪುನ ಇಟ್ಟು ಹೊರತ ಮುಟ್ಟಾಲೆ ಕಂಚಿದಂದೆ. ಬೊನ್ನೆ ಪಪ್ಪ. ಇನಿ ಮೀಜೆನಾಯ್. ಯಾ. ಇನಿ ಪಾಟೆಡ್ ಇತ್ತಿನ ದೈಕ್ಲೆನ್ ಪೂರ ದೆತ್ತುದು ರೀಪಾಟಿಂಗ್ ಮನ್ಪುಗ ಅಂದ್. ಒಂಜಿ ಸುಮಾರು ಗೋಣಿ ಉಂಡು, ಗೋಣಿಗ್ ಪಾಡ್ಗ ಪಂದ್. ದಾಯೆ ಪಂಡ ಚಟ್ಟಿಡ್ ಐಕ್ ಜಾಗೆ ಆವಂದೆ ದೈಕುಲು ಗುಲಾಬಿದ ದೈ ಮಾತ ಅಡೇಗ್ ಉಂದು ಆತುಂಡು. ಅಂಚ ತಿರ್ತಿಲ್ಲಡ್ ತೋಟಡ್ ಮಣ್ಣು ಉಂಡು, ಒಂಜಿ ಲೋಡ್ ಕನಪಾದಿನ ಕೆಂಪು ಮಣ್ಣು. ಅಂಚ ವರ್ಷಲ ಮೇರ್ಲ ಪೋದು ಕನಪೆರ್ ಬೈಕ್ಡ್. ಅಂಚ ಇತ್ತೆ ದೈಕ್ಲೆದ ಒಂತೆ ರೀಪಾಟಿಂಗ್ ದ ಬೇಲೆ ಮನ್ಪುಗ ಪಂದ್. ಅವ್ಲೆಪ್ಪಡ ಅವ್ಲೆಪ್ಪಡ ಅಲ್ಪನೆಪ್ಪಡ. ಅಕ್ಷರ ಮೇಳ. ಒಂಜಿ ಪಾಡ್ಯ. ಗಾಡಿ ನಡ್ಕ ಬಂದು ಮಾರೆ. ಇಂದೆ. ಅಷ್ಟೇ. ಹಾಂ, ಮಲ್ಲೇಜಿ ತಿಲೆ. ವರ ಲೂಸ್ ಅಣ್ಣ ಬೊಕ ಲಕ್ಕುಂಡು ಅಡಿಗೆ. ಅದೇಗೆ ಗೋಣಿಟ್ ಪಾಡ್ನ? ಐಕ್ ಯಾವುದಿದೆ ತುಲವು ಇರ ಪೂರ ತಾಳ್ದಿನ. ಕಟ್ ಬಂದದ್ದು ನಡೋಡು. ಅಂದ ಅವೇ ಮನ್ಪುನ. ಅಂದ್. ನೀನ್ ದೆತ್ತಿ ಹೊಡೆದ್ ಬಹುಶಃ ಬೋಡು. ಅಂದ್. ಇಂದ ಇಂತ ಇದ್ದೀನಿ. ಕಟ್ ಕಟ್ ಮಂತ. ಕಟ್ಟುಂಡಿತ್ತೆ ತೆಗುಲುಜಿ. ಹಾ. ಆಯ್ತಾ, ಲೂಸ್ ಮನ್ಪೊಡು ಪಾಡ್ನಾಗ ಆಯ್ತಾ ಮಣ್ಣು. ಅವು ಪಾಡ್ಲೆ ಐಕೆ ಪಾಡ್ಲೆ ಕೊಯ್ಯ. ಓಕೆ. ಅವು ಬೇರು ಸರಿ ಲೂಸ್ ಆಗಿ ಪೋಪುಂಡು. ನೀರು ಬಿಟ್ಟು ನಾ ಬುಡ್ಪುಂಡಿ. ಹೊಸ ಮಣ್ಣು ಐತೆ ಗೋರ್ದು ಪಾಡ್ಲಿಕ್ಕೆ. ಇಂಚಿನ. ಊರು ಮೂರು ಮಲ್ಪಿಯ ಬಲಪುಜಿಯ. ಯಾವ ಓ ಅತ್ತನ ಎಕ್ಸಾಮ್ ಏರೆಗ್ ಮೇಲೆ ಅಂಜಿ. ಏನ್ ಕಿರುಕುಂದ ಐತೆ? ನಿಪ್ಪಾಡು. ಇಲ್ಲ. ರೀಪಾಟಿಂಗ್ ದ ಬೇಲೆ ಆಂಡ್. ಬೊಕ ಒರಿನ ಮಣ್ಣು ನಿಂಚ ನೆಕ್ಲೆ ಮಾತ ಪಾಡ್ನಿ ಎದುರುಡಿತ್ತಿನ ಪಾಟ್ಗ್ ಮಾತ. ಅಂಚನೆ ರೀಪಾಟಿಂಗ್ ಮಂತುದು ಗೋಣಿಡ್ ಪೂರ ಈ ಸೈಡ್ಗ್ ದೀಯೆ. ದೈ ಪೂರ ಮಲ್ಲ ಆತುಂಡು, ಅಲ್ಪ ಬೊರ್ಚಿ ಪಂದ್ ಇಂಚೆ ಶಿಫ್ಟ್ ಮಂತೆ. ಅಂಚನೆ ಉಂದು ಬೊಲ್ದು ಸೇವಂತಿಗೆ ಅವೆಲ್ಲ ನೆಕ್ ಅಲ್ಪ ದೀಯೆ ಬರಿಟ್. ಬೊಕ ಎಲ್ಲೆಲ್ಲಿ ದೈಕ್ಲೆ ನೆಟ್ಟೆನೆ ದೀಯೆ, ಐಕ್ಲೆಗ್ ಇತ್ತೆ ಒರನೆ ದೊಂಬುರುಂಡ ಆಪುಜಿ ಪಂದ್. ಗಾರ್ಡನಿಂಗ್ ದ ಬೇಲೆ ಮಾತ ಆಂಡ್. ನನ ಬಯ್ಯದ ಫ್ರೆಶ್ ಅಪ್ ಆವೊಡು. ಬೊಕ ಒಂಜಿ ಮೀನು ಉಂಡು ಬೂತಾಯಿ ಫ್ರಿಜ್ ಡ್, ಫ್ರೈ ಮನ್ಪೊಡು. ಹಾಗೆ ಯಾನ್ ಪೋತೋರ್ಗೆ. ದೆ ಎದುರು ಕುಲ್ಲರೆ ಆಪುನತೆ ಐಕ್ ಅಲ್ಲೊಟ್ಟಿಗೆ ಪಿರವು ಕುಲ್ಲ ಬೋಡತೆ. ಇರ್ನೊಟ್ಟಿಗೆ ಕುಲೊಂದು ಡ್ರೈವಿಂಗ್ ಮನ್ಪೊಲೆತ. ಮತ್ತೆ ಎಂಚಿನ ಅಂತ ಕಂಪ್ಲೇಂಟ್? ಅವೇ ಗ್ಯಾಸ್ ಫ್ಲೇಮ್ ಸರಿ ಬರ್ಪುಜಿ. ಉಂಡು ಪ್ಯಾಕ್ ಮಂದಿಯಾರ ಎಂಕ್ಲ ಗ್ಯಾಸ್ ಗೀಸರ್ ಕರೆಕ್ಟ್ ಉಂದು ಅವೊಂದು ಇದ್ದಿದ್ದು ಅದನ್ನ. ಸರಿ ಐಸ್ಮೆಂಟ್. ಅವು ಕರೆಕ್ಟ್. ಉಂದು ಪೊತ್ತುನ ಸೌಂಡ್. ಸೌಂಡ್ ಬರ್ಪುಂಡು, ಅವರ ತೂ ಬರ್ಪುಂಡು, ಬೊಕ್ಕ ಫ್ಲೇಮ್ ಬರೊಂದಿಪ್ಪುಜು ಗೊತ್ತಾಂಡ, ಗ್ಯಾಸ್ ಪೊತ್ತಿಲಕ. ಡುಬ್ಬ. ಆ ಮಾತ್ರ ಆಫ್ ಆಫ್ ಆಪಿನ್. ಬರ್ನಲ್. ಬೊಕ್ಕದಾಲ ಕಂಪ್ಲೇಂಟ್ ಇಜ್ಜದ? ಚಿಚ್ಚಿ, ಅವೆಂಚಿನ ಕಾಯಿಲ್ ಪೋತುಂಡು ಪಂಡೆ ರಾಜೇಶ್. ಇಂದು ನನ್ನ ಪಿದೈ ದಿಕ್ಕವಡ್ ನಮ್ಮ. ಹಾ, ಊಲೆ ಈರ್ ಮೊನ್ನೆ ಕದೆ ಕದೆ ಪದಾರ. ಅಂದ್, ಪಿದೈ ಲೈನ್ ಇಂಚ ಮಲ್ಪುಂಡು. ಐತ ಇದಕ್ಕೆ ಚಿಪ್ಪಿಂಗ್ ಗೋಡೆ ಚಿಪ್ಪಿಂಗ್ ಆತಿಜಿ, ಬೆಚ್ಚ ನೀರು ಪೋಪೆ ಪುಡದ್ ದೆಪ್ಪರೆ ಆಪುಂಡಾ ಗೋಡೆ. ಪ್ಲಾಸ್ಟಿಕ್ ದ ಪಿದೈರ್ದ್ ಪಾಡ್ದ್ ಉಲಾಯಿ ಕೊರಾವೊಡು, ಉಂದು ಕಂಡಿಡ್ ಅಂದಾಜಾಂಡ. ಪ್ಲಾಸ್ಟಿಕ್ ದ ಆಪುಜ್ಜಿ. ಇತ್ತ ಬೊಕ ಇಪ್ಪುನವು ರಡ್ಡ್ ಪೈಪ್ ಅವು ಇಲ್ಲ, ಪ್ಲಾಸ್ಟಿಕ್ ಅತ್ತವು, ಐತನೆ ಪನೊಡು ಬೆಚ್ಚ. ಅವು ಇಂಚ ಇದಕ್ಕೆ ನೆಲಟ ನೇಲುಜಾ? ಕಂಡಿದಲ್ಪ ತಿಕ್ಕಾಂಡ ಪಿದೈ ಪುಗೆ ಪಿದೈ ಪೋಪುಂಡ ಗ್ಯಾಸ್ ದ. ಕಾಲ್ ನೀರ್ ಮಾತ್ರ ಉಲಾಯಿ ಬರ್ಪಿನಿ. ಅಂದ್, ಮಸ್ತ್ ಕಾಕಡ ಪೂವ ಆತುಂಡು, ಕೊಯ್ದು ಕಟ್ಟುಗ. ಪಂಜಿ ಉಕ್ಕುಂಡು ಕಾಂಡ ದಿನೋಲ ಪಾರು. ಅಂದಿಗೆ ಅಮ್ಮ ಪಣ್ಣೀರ್ ಪಂಜಿ ಬರ್. ನಾಲ್ಕು ದಿನೋಲ ಇಂಚ ಪಾರು. ಒಂಜಿ ಟ್ಯಾಪ್ ಡ್ಯಾಮೇಜ್ ಇತ್ತಿನಡೆ ಪಾಡುವರಾ? ಕತ್ತೆರಿ ಅಲ್ಪ ಕಂಡಿಡು ಪೂ ಕೊಯ್ದಾವಡ್, ಪೂ ಕೊಯ್ದಾವಡ್ ನಡೆಪ್ಪಡ್. ಅಲ್ಲೇ ರಾಜ ಬತ್ತೆ ಕೊಯ್ಯಾರ. ರಾಜ, ಓ ರಾಜ್, ರಾಜನ ಕೊಟ್ಟು ತುಲೆ ಬೊಲ್ದಾತೀನಿ ನೇ. ರಾಜ ಅಜ್ಜಿ ಹತ್ತೇಲಿ ಕೊಟ್ಟು ಬೊಲ್ದಾತೀನಿ ಏನ ಹಾಂ ಎಂಚ ಬೊಲ್ದು ಬೊಲ್ದಾತೀನಿ ಕೊಟ್ಟು ಒಂದು ಬೇ ಉಂತು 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 ಉಂತು. ಅಲ್ಲೇ ಕೊಟ್ಟು ತುಲೆ ನೆಂದೆ ನೆಂದೆ ಈ ಮೆಟ್ಟು ಈ ಮೆಟ್ಟು ಈ ಮೆಟ್ಟು ಈ ಮೆಟ್ಟು. ಅಲ್ಲೇ ಕೊಟ್ಟು ಬೊಲ್ದಾತೀನಿ, ಅಲ್ಲಿ ಅಲ್ಲಿ ಈ ಮೇಕ್ ಬೊಲ್ದಾತಿಜಿ. ಆ ಮುರಾನಿದ ಗಾಯನ ಅಂದಿ ಪೆಟ್ಟು ಮಂತೊಂಬ. ಉಂದು. ಹಾಂ, ಕೊಟ್ಟು ಬಾಡದಿಜಿ ದಾಸವಾಳ ಬಾಡ್ಲಾಕ. ಇಜ್ಜಿ. ಅಜ್ಜಾತಾನ ಅಜ್ಜಾತಾನ. ಮುಟ್ಟ ಬೈದಿನ್ ಬೇ. ಓ ರಾಜ, ಅಜ್ಜಾತಾನಿ ರಾಜಾ, ಓ ರಾಜಾ, ರಾಜಾ ಮೂಕೆ ಮಂತ್ ಬೇರೊಂದು ಗೊತ್ತಾಪುನತಿ. ರಾಜಾ, ಓ ರಾಜಾ. ಹಾಂ ಹಾಂ, ಅವ ಅರಲ್ ಪೂ ಕೊಯ್ಯೊಚ್ಚಿ ಮೋಲ್ತುಲ ರಾಣಿ. ಅವ್ಲು ಸೋಪದಡಿಟ್ಟು ಶೆಡ್ದಲ್ಪ ಪರತ್ ಸೋಪೆಜ್ಜೆ ಅವು ನಾಲ್ ತೆತ್ತಿ ಮಸ್ತ್ ಉಂಡತೆ. ಓ ಮೊಗ್ಗೆ ಗೊತ್ತುಂಡೆ ಇಂದೆ ಒಂದು ಮೊಗ್ಗೆ ಅಂದೆ ಒಂದು ಕೊಯ್ಯೋಡು, ಅರಲ್ ಕೊಯ್ಯೊಚ್ಚಿ, ಅರಲ್ ಕೊಯ್ಯೊಚ್ಚಿ. ಪಾಡುವೆ. ಅವು ಅಂಚನ ಮೊಗ್ಗೆ ಒಂಜಿ ಸೈಡ್ಗೆ ದಿಲ್ಲೆ ಗೆಂಕ್ ಕಟ್ಟರೆ ಬಂಗ ಆಪುಂಡು. ಮೊಗ್ಗೆ ಒಂಜಿ ಸೈಡ್ಗೆ ದಿಲ್ಲೆ, ಇಂಚ ಅರಲ್ ಒಂಜಿ ಸೈಡ್ಗೆ ದಿಲ್ಲೆ. ಅವು ಒಂದು ಇದೊಂದು ಈರ್ ಏಪದ ಮೊಗ್ಗೆ ಕೊಯ್ನಿ ಮಸ್ತ್ ಆತುಂಡು. ತಿತ್ತು ಫುಲ್ ತಾಲ್ದನ್ ರಪ ರಪ ಕೊಯ್ಕ ಒಮ್ಮಿಲ್ದ ಬೆಟ್ಟಡು ಉಂತಾರೆ ಆಪುಜಿ. ಜೋಕುಲು ಬತ್ತೇರ್ ಇತ್ತ ವರ್ಷతుಲು ಇಡೆ ಅರ್ಪೆ. ಹಾಂ, ಇತ್ತ ಬರ್ಪೆ ಇರ್ತುಲೆ, ಇಡೆ ಬರ್ಪೆ ವರ್ಷ. ಚಾಕ್ಲೇಟಾ ಲಾಲಿಪಾಪ ಇತ್ತ ಇಡೆ ಪಾರ್ ಬರ್ಪೆ. ನೀಲ ನೀಲ ಓ ಒಯ್ಯ ಕೊಡೊಂಜಿ. ಅವು ಕ್ರೀಮಿ ಚಾಕ್ಲೇಟ್ದ. ಏರೆಗ್? ಬೊಂಜಿ ಒಂಜಿ ಮಾರ್ ರೋಡ್ದ. ಕಾಕಡ ಈತ ತಿಕ್ಕಣು ಮೊಗ್ಗೆ ನಾನ ಅರಲ್ ಅರಲ್ ಆರ್ಕೊಂದು ಅಲ್ಪ ಪಾಡ್ದಿರ್ ಒಂದು ಅರಲ್ ನಿನ್ ಕಟ್ಟಗ. ಸಂಡೆ ಅದು ಪಂಡೆ. ಸಂಡೆ ಅದೊಂದು ಇಲ್ಲದ ಬೇಲೆ ಆಯ್ಜ ಗಾರ್ಡನಿಂಗ್ದ. ಪೈಪುದು. ನೆಟೆತ್ತಿನ ಬಲ್ಲಿಲೇನು ಪೂರ ಕ್ಲೀನ್ ಮಂತೀನಿ. ಒಂದು ಒಂಜಿ ಹ್ಯಾಂಗಿಂಗ್ ಹ್ಯಾಂಗಿಂಗ್ ಪ್ಲಾಂಟ್ ಮಾತ್ರ ಬುಡಿಯೆ ನೆಟತ ಫುಲ್ ದೆತ್ತೆ, ನೆಟೆ ಮಾತ್ರ ಉಂಡಿತ್ತೆ. ನೆಟದ ದೆಪ್ಪರೆ ಗೊತ್ತಿಜ್ಜಿ, ಬೊಡ್ಚಿ ಅವು ಅಲ್ಪ ಶೋಕ್ ತೋಜುನ್ ಪಂದ್ ಅಲ್ಪ ಬುಡಿಯೆ. ಬೊಕ ಗೂಡುಲ ಉಂಡತೆ ಪಕ್ಕಿದ. ಬೊಕ್ಕೊಂಜಿ ಪ್ಲಾಂಟರ್ ವೈಟ್ ಇತ್ತುಂಡು ಲಾಸ್ಟ್ಡ್, ಅವೇನು ಇಡೆ ಪಾಡಿಯೆ. ಸೈದ್ ಇತ್ತು ಐತ ದೈ ಮತ ಅವೇನು ಚೇಂಜ್ ಮಂತದ್ ಪಾಡಿಯೆ. ಇನಿ ಪುನ್ನಮೆ, ಪುಣ್ಣಮೆದ ಚಂದ್ರತುಲೆ ಎತ್ತು ಪೊರ್ಲು ಮೊಕ್ಕುಲು ದಾದ ಕಂತರಿ. ವರ್ಷ ಕೆಲಸ ಮಂತಿನೆಕ ಆಯ್ನ ಪಪ್ಪನ ಟ್ರೀಟ್ಗೆ ಉಂಡುದು ಈರೋಲು ಅದು. ಇತ್ತ ಸಿಂಗಲ್ ಬಾರಿ ಶೋಕ್ ತೋಜುಂಡು. ಈ ದಿನ ಫುಲ್ ಗ್ರೀನ್ ನೆತ್ತ ಬಳ್ಳಿ ನೆಂದೆನ್ ಪೊದ್ದಿದಿತ್ತುಂಡು, ಫುಲ್ ಕವರ್ ಮಂತದಿತ್ತುಂಡು. ಇತ್ತ ಸಿಂಗಲ್ ಶೋಕ್ ತೋಜುಂಡು. ನಾನು ನೆಟ್ಟೆ ಒಂಜನ್ನ ಪ್ಲಾನ್ ಉಂಡು ತೂಕ. ಅವು ಆನ್ ಅಲ್ಪ ಪ್ಲಾನ್ ಏನ ಮಲ್ತಿ ಬಕ್ಕನೆ ತೋಷ್ಪವೆ ನಿಕ್ಲಿಕ್. ಉಂದುವ ನಿಕ್ಲ್ನ ಈರೋಲ್ ತಿಕ್ಕುಂಡ. ಬೊಕ ಜ್ಯೂಸಾ? ಓಕೆ, ಇಂಜಿನ ಫಾಸ್ಟ್ ಫುಡ್ ದಾದ ದಾದ ಕಂತಾರ? ನೂಡಲ್ಸ್. ನೂಡಲ್ಸ್ ಫ್ರೈಡ್ ರೈಸ್ ಉಲ್ಲೇಕೊಂದಿಯಾನ? ಹೊರ ಕಟ್ಟಿಯಾರ ತಪ್ಪಾಯನ? ಆಮೇಲೆ ಲೈಟ್ ಪಾಡ್ಚಿನು. ಫಸ್ಟ್ ಈರೋಲ್ ತಿನ್ಕ. ಈ ಸರ್ತಿ ತಿಂತಿನೇ ಜೀರೋಲ್ ಅತ. ಎಂಕ್ ಆಸೆ ಅಲ್ಲ. ಅಲ್ಪ ಫಾಸ್ಟ್ ಫುಡ್ ದೂರ ಉಂಡ ತೀರೋನು ಪಪ್ಪಡ. ನೀ 40 ರುಪೀಸ್ ರಡ್ಡೆಕ್ ಒಂಜೆಕ್ ಇರುವ ಮೂಜಿ ಬಂಡು ಬರ್ಪುಂಡು. ಐಕ್ ಪಪ್ಪ ಬಂಡೆ ರಡ್ಡು ದತ್ತೊನ್ಗ 40 ನಲ್ಪ ಆಪುನ ತಂದು. ಹ್ಮ್, ಕೋರ ಅಕ್ಕ, ಪ್ಲೇಟ್ ಕೋರ್ ಚಿನ್ನು. ಬೊಕ ಒಂದು ರಡ್ಡು ಜ್ಯೂಸಿಗೆ 60. ಖಾಲಿ ಅದಿತ್ತನೆ ಈರೋಲು. ಗಣಲ್ಲ ಗೆಸ್ಟ್ ಗಂದು ಕಂತೀನಿ. ಆ ಫ್ರಿಜ್ ಇಡ್ದಿಲ್ಲ ಕೊನಿತ್ತೆ ಬೊಡ್ಚು ಕೋಲ್ಡ್ ಕೊನು. ಒಂದು ಎಂಕೆಲ್ಲ ಸ್ಕೂಲ್ ಪರ್ರೆ. ಆ ಕೊಂದಿಲ್ಲ ಫ್ರಿಜ್ ಡಿಪ್ಪಾಡ್. ಆ ಫ್ರಿಜ್ ಡಿಪ್ಪಾಡ್ ಕೊನು. ತುಪ್ಪೆ ಗೋಳಿ ಸೋಡಾ, ಪ್ಲಾಸ್ಟಿಕ್ದ ಗೋಳಿ ಸೋಡಾ ತುಲೆ. ಮಿತ್ತು ತುಲೆ, ಮಿತ್ತು ತುಪಾಲೆಗೆ ಫಿಶ್. ನೆಮುಲು ಗೋಳಿ ಗೋಳಿ ಬೈದಿನಿ. ಇತ್ತೆ ಪ್ಲಾಸ್ಟಿಕ್ದ ಗೋಳಿ ಸೋಡಾ ಗೋಳಿ ಉಂಡು, ಒರಿಜಿನಲ್ ಗೋಳಿ. ಒಂದೆಟ್ ನಮಗೆ ಗೋಳಿ ಲಾಭ ಅತ್ತ ವರ್ಷ ನೆಕೈತೆ. 10 ರುಪೀಸಾ? 10. 10 ಜಾಸ್ತಿ ಇಪ್ಪತ್ತ? 10 ಇಂಚ್ 20ಯಾ? ಇಂಚ ಮನ್ಪುನ್ ವಾರ್ಮ್ ಅತ್ತ. ಹಾಂ, ಕೊನು ನೆಟ್ ಉಂಡತ್ತ. ಪ್ರೈಸ್ 22 ರುಪೀಸ್. ಗ್ಲಾಸ್ದ ಸೋಡಾ ಅಂಡ ರಡ್ಡ್ ಬಾಟ್ಲ್ ಬರ್ಪು. ಫುಲ್ಲು. ಈರೋಲು ಭಾರಿ ಲೈಕ್ ಇತ್ತನೆ, ಭಾರಿ ಟೇಸ್ಟ್ ಇತ್ತನೆ, ಚಿಪೆ ಚಿಪೆ ಅದು. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತೆ ಈ ವ್ಲಾಗ್ ಇದಕ್ಕೆ ಎಂಡ್ ಮಂತದಲ್ಲ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕುಗ. ಇನ್ನಿತ್ತೆ ಈ ವ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಸಪೋರ್ಟ್ ಮನ್ಪುಲೆ.